Hi guys, welcome to my YouTube channel. Inite ವಿಷಯದ ಪನ್ನಕ ರೆಡ್ ಫ್ರೀ ಸ್ಟ್ಯಾಂಡ್ ಎಸಿ ಎಂಕಲ್ ಇನ್ಸ್ಟಾಲೇಷನ್ ಮಲ್ಪರೆ ಬಿದ್ದಾಡ್ದ ಆ ರೆಡ್ ಫ್ರೀ ಸ್ಟ್ಯಾಂಡ್ ಎಸಿ ಇಲ್ಲ ಜಾಮಿಲ್ದ ಬೊಕ್ಕ ಒಂದು ಕಾಪರ್ ಪೈಪು ದಾದ ಪನ್ನಗ 3/8 ಬೊಕ್ಕ 3/4 ಕಾಪರ್ ಪೈಪು. ಸೊ ಒಂದು ಎಂಗ ಮಲ್ದಿನ ಫ್ಲಾರಿಂಗ್ ಎಂಚಾತನ ಪಂದು ಕಮೆಂಟ್ ಮಲ್ಪಲೆ ಒಂದು ರೆಡ್ 3/8 ಆ್ಯಂಡ್ 3/4 ಎಂಕಲ್ ಕಾಪರ್ ಪೈಪುನ ಫ್ಲಾರಿಂಗ್ ಮಲ್ತೀನಿ ಎಂಚಾತನ ಪಂದು ಕಮೆಂಟ್ ಮಲ್ಪಲೆ. ಆ್ಯಂಡ್ ನೆಕ್ಸ್ಟ್ ದಾದಾತನ ಪನ್ನಗ ನೆಕ್ಸ್ಟ್ ಬರ್ತದೆ ಎಂಕಲ್ ಆಲ್ರೆಡಿ ಒಂದು ಪೈಪ್ಲೈನ್ಗೆ ತೊಂದಿತ್ತ ಒಂದು ಎಂಕಲ್ ರಡ್ ಇಂಚಿದ ಪೈಪುದ ಉಲಾಯಿ 3/4 ಆ್ಯಂಡ್ 3/8 ಬೊಕ್ಕ ಒಂದು ವಯರ್ ಪಾಡ್ದು ಇನ್ಸುಲೇಷನ್ ಪೂರ ಮಲ್ತದು ಇನ್ಸೈಡ್ ಎಂಕಲ್ ಮಲ್ತೀನಿ ಒಂದು ಎಂಕಲ್ಲ ಫಿನಿಶಿಂಗ್ ಅದಿತ್ತಂಡು. ಸೊ ತೂವರೆಕ್ಲ ಪೊರ್ಲು ತೋಜುಂಡು ಅದಕ್ಕೋಸ್ಕರ ಬೊಕ್ಕೊಂಜಿ ಒಂದು ಬರ್ತದೆ ಫ್ರೀ ಸ್ಟ್ಯಾಂಡ್ ಎಸಿ ಇಂಡೋರು. ಒಂದಿಟ್ಟು ಮೂಜಿ ವಯರ್ ಬರ್ಪುಂಡು ಫೇಸ್ ನ್ಯೂಟ್ರಲ್ ಆ್ಯಂಡ್ ಕಮ್ಯುನಿಕೇಷನ್ ವಯರ್. ಸೊ ಎಂಕಲ್ ಆಲ್ರೆಡಿ ರೆಡಿ ಮಲ್ತಿತ್ತ ವಯರ್ ಪೂರ ಸ್ಕಿನ್ ಔಟ್ ಮಲ್ತದ್ದು ಪೂರ ರೆಡಿ ಮಲ್ತಿದ್ದಿತ್ತ. ಸೊ ಇದು ಖಾಲಿ ಕನೆಕ್ಷನ್ ಕೊರ್ರೆ ಮಾತ್ರ ಬಾಕಿ ಇಪ್ಪುನ. ಒಂದು ಬರ್ತದೆ ಫ್ರೀ ಸ್ಟ್ಯಾಂಡ್ ಎಸಿ ಒಂದು ಎಂಕಲ್ ಫ್ಲಾರಿಂಗ್ ಟೈಟ್ ಮಲ್ತಿತ್ತ ಪೂರ ನಾನು ಒಂದು ಟೇಪಿಂಗ್ ಪೂರ ಮಲ್ಪರೆಂಡು. ಸೊ ಐಕ್ ಪೆಂಡಿಂಗ್ ದೀತೀನಿ ಇಲ್ಲಿಗೆ ಚೆಕ್ ಮಲ್ಪರೆ ಇರ್ತೇನೆ ಐಕ್ ಪೆಂಡಿಂಗ್ ದೀತೀನಿ. ಸೊ ಒಂದು ರೆಡ್ ಪೈಪ್ಲ ಈ ಹೋಲ್ದವಲ ಪೋಪುಂಡು ನೆಗಲೆ ಕಡ್ತು ಇಲಕ್ಕನೆ ಆ ರೆಡ್ ಇಂಚಿದ PVC ಪೈಪ್ ತೊಲೆ ಹೋಗ್ಕೊಂಡು. ಸೊ ಒಂದಿಂಕಲ್ಲ ಇಂಡೋರ್ ಯೂನಿಟ್ದ ಇನ್ಸ್ಟಾಲೇಷನ್ ಎಂಚಾತನ ಬಂದು ಕಮೆಂಟ್ ಮಲ್ಪಲೆ. ಬೊಕ್ಕ ನೆಕ್ಸ್ಟ್ ದಾದ ಪನ್ನಗ ನೆಕ್ಸ್ಟ್ ಬರ್ತದೆ ಎಂಕಲ್ನ ಔಟ್ಡೋರು ಯೂನಿಟ್ದ ರೆಡ್ ಸ್ಟ್ಯಾಂಡ್ ಎಂಕಲ್ ಕುಲ್ಲಾದಿತ್ತ ಒಂದೆಲ್ಲ ಹೋಲು ಮಲ್ತೀನಿ ಎಂಕಲ್ ನೆಟ್ಟ ರೆಡ್ ಫ್ರೀ ಔಟ್ಡೋರ್ ಕುಲ್ಲಾದಿರ್ತೇನೆ. ಒಂದಿಂಕಲ್ಲ ಲಾಸ್ಟ್ ಫಿನಿಶಿಂಗ್ ಎಂಚಾತನ ಬಂದು ಕಮೆಂಟ್ ಮಲ್ಪಲೆ. ಒಂದು ಪೂರ ಎಂಕಲ್ ಆಲ್ರೆಡಿ ಕ್ಲ್ಯಾಂಪ್ ಪೂರ ಪಾಡ್ದು ಫಿಕ್ಸ್ ಮಲ್ತಿತ್ತ ತಿತ್ತಡ್ ರೆಡ್ ಟ್ರೈನ್ ಲೈನ್ ಬರ್ಪುಂಡು ಒಂಜಿ ಎಂಕಲ್ ಸಿಂಗಲ್ ಟ್ರೈನ್ ಲೈನ್ಗೆ ತೊಂದ ರೆಡ್ 2 ಇಂಚ್ PVCದ ರೆಡ್ ಎಂಕಲ್ ಒಂದು ಪೈಪ್ ಲೈನ್. ಸೊ ಒಂದಿಂಕಲ್ನ ಔಟ್ಡೋರ್ ಎಂಕಲ್ ಕುಲ್ಲಾದಿತ್ತ ಒಂದಿಂಕಲ್ನ ರೆಡ್ ಔಟ್ಡೋರ್ ಈ ಸ್ಟ್ಯಾಂಡ್ದಲ್ಲಿ ಕುಲ್ಲಾವರ ಎತ್ತನೆ. ಬೊಕ್ಕ ನೆಕ್ಸ್ಟ್ ಎಂಕಲ್ನ ಒಂದು ಫೈನಲ್ ಒಂದು ಸೆಟ್ ಒಂದು ನಮ್ಮನ ಫೈನಲ್ ಒಂದು ಎಂಕಲ್ ಆಲ್ರೆಡಿ ಫ್ಲಾರಿಂಗ್ ಪೂರ ಮಲ್ತದ್ದು ಪೂರ ತಿಕ್ಕಾಗಿತ್ತ. ಸೊ ಎಂಕಲ್ ಒಂದು ಲಾಸ್ಟ್ ಸ್ಟೇಜ್. ಸೊ ಎಂಚಾದ ಕಮೆಂಟ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ನಿಗಲಿಗೆ ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಮಾತ್ರ ಬೊಕ್ಕ ಒಂದು ಎಂಕಲ್ನ ಇನ್ಸ್ಟಾಲೇಷನ್. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.